ಅಡೂರು ಕೇರಳದ ಪೂರ ಬೆಟ್ಟಂಪಾಡಿ ಜಾಲ್ಸೂರು ಎಲ್ಲಿ ಪೂರ ಮೂರ್ತಿ ಪೂರ ಮತ್ತೆ ಇಲ್ಲಡೆಗ ಇಲ್ಲ ಮೂರ್ತಿ ಎಲ್ಲಿ ಮೂರ್ತಿ ಬಾಲಮೂರ್ತಿ ಅದ ಒಂಜಿ ಡೌಟ್ ಇತ್ತು ನಾವು ಕಣ್ಣು ಲಾಸ್ಟ್ ಕಣ್ಣು ಲಾಸ್ಟ್ ಹೇಗೋಸ್ಕರ ಕಣ್ಣು ಬಂದು ಕಣ್ಣು ದೃಷ್ಟಿ ಆಯ್ಬುಕ್ಕ ಗಣಪತಿಗೆ ಜೀವಗಳೇ ಬರ್ಕೊಂಡು ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ಗೆ ನಿಕ್ಲೆ ಮಾತೆರ್ಗ್ಲ ಸ್ವಾಗತ ದಿನ ಒಂಜೊಂಜಿ ವ್ಲಾಗ್ ದಾದನೊಂಜಿ ಕಂಟೆಂಟ್ ತಿಕ್ಕೊಂತೆ ಉಪ್ಪುಂಡು ಅವಳ ಆ ದೇವೇರ್ನ ಆಶೀರ್ವಾದ ವಿಘ್ನ ವಿನಾಶಕ ಗಣಪತಿನ ದಾದ ನಂಬೊಂದುಲ್ಲ ಆ ಗಣಪತಿ ದೇವೇರ್ನ ಮೂರ್ತಿ ಮಾಲ್ಪನಂಚಿನ ಜಾಗೆಗೆ ಇನಿ ನಮ್ಮ ಪೋವಂತುಲ್ಲ ಪರ್ಲಡ್ಕಗ್ ಗಣಪತಿ ದೇವೇರ್ನ ವಿಗ್ರಹ ಮಾಲ್ಪನಂಚಿ ಮೂರ್ತಿ ಮಾಲ್ಪನಂಚಿ ಜಾಗೆ ಉಂಟು ಪರ್ಲಡ್ಕಡ್ ಸೊ ಅಡಿಗೆ ನೀ ಪೋವಂದುಲ್ಲೆ ನೀನು ಎನ್ನೊಟ್ಟಿಗೆ ಅಬಿಲ ಉಪ್ಪೇರು ನಿಂಚೆಂಚ ಚರಣನ ಮುಲ್ಪ ಇಂಚೆಂಚೊಂಜಿ ಪರ್ಲಾಡ್ಕಡ್ ಗಣಪತಿ ಒಂದು ಮೂರ್ತಿ ಮಾಲ್ಪಂಜ ಜಾಗೆ ಉಂಡು ಇರು ಪೋಲೆ ವ್ಲಾಗ್ ಮಾಲ್ಪಲೆ ಅಂದು ಎಂಕ್ಲ ಮಸ್ತ್ ಆಸೆ ಇತ್ತು ಪಂಡ ಮೂಲೆ ಪುತ್ತೂಡ ಏನು ಇರ್ತದೆ ಮಾತೆರ್ಕ್ಲ ಪುತ್ತೂರ್ದಾಗ್ಲೆ ಮಾತ ಗೊತ್ತುಂಡು ಆಲ್ಮೋಸ್ಟ್ ಮುಲ್ಪರ್ತೆ ಪತ್ತೊಂದು ಪೋಪೇರು ನಮ್ಮ ಗಣಪತಿ ಮೂರ್ತಿ ಆಯ್ನೇನು ಪೂರ ಮುಲ್ಪರ್ತೆ ಪತ್ತೊಂದು ಹೋಗ್ಪುನ ಪರ್ಲಾಡ್ಕರ್ದು ಅಂಚಾಡ್ದದ್ದು ಮಾತೆರ್ಕ್ಲ ಗೊತ್ತುಂಡು ಆ ಜಾಗೆ ಮಾತೆರೆಗ್ಲ ಚೌತಿದ ಶುಭಾಶಯಗಳು ಮಾತೆರೆಗ್ಲ ಗಣಪತಿ ದೇವರು ಎಡ್ಡೆ ಮಾಲ್ಪಡಂದು ಈ ಮುಖಾಂತರ ಈ ವ್ಲಾಗ್ ಮುಖಾಂತರ ಕೇಂದ್ರದಲ್ಲಿ ಗೈಸ್ ಲಾಸ್ಟ್ ಟೈಮ್ ವ್ಲಾಗ್ ಬರ್ತಿದ್ದೆ 1K ಸಬ್ಸ್ಕ್ರೈಬರ್ ಇರ್ತಕ್ಕ ಫಸ್ಟ್ ವ್ಲಾಗ್ ಒಂದು ಗಣಪತಿನೇ ಮಾತಾ ಎಡ್ಡೆ ಮನ್ಪಡ್ ನಾನು ತುಂಬಾಗಲ್ಲ ಈಗಲ ಕಮೆಂಟ್ಸ್ ಬೋರ್ಡ್ ಗೈಸ್ ಕಮೆಂಟ್ಸ್ ಮಾಡ್ಪ್ಲೆ ಇಂಚ ಪೂರ ಆ ಒಂದು ನಿನ್ನ ವ್ಲಾಗ್ ನಾ ಇಂಚನೆ ಪೋಡಾದ ಪೂರ ಕಮೆಂಟ್ ಮಾಡ್ಪ್ಲೆ ನಿಕ್ಲ ಸಪೋರ್ಟ್ ಆಯ್ನಾತು ಬೋರ್ಡ್ ಎಂಕ್ ಸರಿ ಇನಿ ಮುಲ್ಪರ್ದು ಪೋಪು ನಂಚಿನ ವೀಡಿಯೋ ಇತ್ತೆ ಗಂಟೆ ಆಜ ಒಂದು ಬರ್ತದೆ ಯಾನು ಎಲ್ಮ ಗಂಟೆಗೆ ಮುಲ್ಪರ್ದು ಬಿದಾಡುವೆ ಎಲ್ಮ ಗಂಟೆಗೆ ಬಿದಾಡ್ತು ಅಲ್ಪ ನೈಟ್ದ ವೀಡಿಯೋ ಮಲ್ಪ ಅಲ್ಪ ದಾದ ಪೂರ ತೂಪಾಯರಾಪು ನಿಗ್ಲೆಗೆ ದಾದ ಪೂರ ಪಾತೆರ್ಪಾಯರಾಪು ನಗಲ ತುಗ ಟ್ರೈ ಮಲ್ಪಗ ಅಲ್ಪ ದಾದ ಎಂಚ ಪೂರ ಮಾಲ್ಪೇರಮ್ ನಂಜಿ ತೂಪವೆ ಬೈ ಬೈ ಬುಕ್ಕದಿಕ್ಕ ಸರಿ ಎಸ್ ಅಭಿನೊಟ್ಟಿಗೆ ಪೋಂಗಲ್ಲೆತ್ತೆ ವಾಯ್ಸ್ಗೆ ಏನದು ಗೊತ್ತು ಬಟ್ ಓ ಫಿಲಮಿನ ಒಂದು ಫಿಲಮಿನ ಚೌತಿಗೆ ಸಜ್ಜೆ ಆಗಿದೆ ಯಾಪ ಎಲ್ಲಂಜ ದೂರೇ ಮುದಾರ ನಮ್ಮ ಮೂಲೆ ಪೋಡು ಉಲೈ ಕಟ್ ಮಾಡ್ತದೆ ಬರೆದು ಖಾಲಿ ಮಾಡ್ತಾರೆ ಹೀರೆಗೆ ಇಚ್ಛ ಅಂತ ಮುಲ್ಪ ಅಲ್ಪ ಅಭಿ ಸೀದಾ ನಮ್ಮ ದರ್ಬೆ ಬೈಪಾಸ್ ಇಂಚಿಗೆ ಅಲ್ಲ ಗುಂಡಿಗೆ ಹೋಗಿ ಪೋಯ್ ಆ ಒಂಜಿ ಪಾವ್ ಗಣಪತಿ ನೆಟ್ಟೆನಾ ಎರಡು ಗಾಡಿ ಉಲೈಟ್ ನೆಟ್ಟೆನಾ ಮಾತೊಂದು ಇಲ್ಲೇನಾ ಮೂಲಪುರ ದುಬಾರ ರೆಡಿ ಮಾಡ್ತೇವೆ ಇದು ಪೂರ ರೆಡಿ ಆಯಿ ನಾವು ರೆಡಿ ಅಂಡ ಹತ್ತು ಅವು ಕಣ್ಣು ಪುರ ನಂದು ಅನ್ಪಡದೇನಾ ಅದ ಆ ಫೈನಲ್ಗೆ ತೋಜಿನ ಅದ ಲಾಸ್ಟ್ಗ ನಮಗೆ ತೋಲಿ ಮುಲ್ಪ ಎತ್ತು ಪೂರ ಗಣಪತಿನ ವಿಗ್ರಹ ಮಾಲ್ತೀರನ್ನು ತೋಲಿಂది ಒಂದು ಪೂರ ಪೋಪು ನಾವು ಆಯಾಯ ಊರಿಗೂ ಹಗ್ಲಗ್ಲ ಆರ್ಡ್ರ್ ಅವು ಕೊರೋನಾ ಪೂರ ಪೋಪುಂಡು ಪೂರ ರೆಡಿ ಆತುಂಡು ಹರ್ಷಕೊಂಡು ಏತು ಉಂಡು ಅನ್ನಗ ಎಸ್ ದೂರ ಅಬ್ಬಿನ ಊರದ ಇಂಚಿಗೆ ಅಭಿನಗ್ಲಿ ಇಂಚಿಗೆ ಬೋಡು ಕೇರಳ ರೊಟ್ಟು ಪರ್ಲಾಡ ಕಡ್ದು ಮೂಲ ಮಾಲ್ತಮ್ಮ ಮಾಲ್ತೊಂದು ಇಲ್ಲದ ರೆಡ್ಡಿ ಅಲ್ಲ
ಏನು ಪುದರಂಚ ಸರ್ ಕಾರಣತಾಚಾರ್ಯ ಅಂತ ಕಾರಣದಾಚಾರ್ಯ ಏತ್ ವರ್ಷ ಮಲ್ಪ 30 ವರ್ಷ ಅಂದ 30 ವರ್ಷದಕ್ಕೆ ಮಲ್ತವಲ್ಲಾರು ಹಾಂ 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 ಪಂಡ ಮೂಲು ಮುಲ್ಪನೆ ಮಲ್ತವಲ್ಲ ಬೇತಿಗೆ ಮಲ್ ಒಂದು 18 ವರ್ಷ ಮೂಲಾಂಡು ಹಾಂ ಮುಲ್ಪ ಸ್ಟಾರ್ಟಿಂಗ್ ಕಾವೇರಿ ಗಟ್ಟೆ ಮುಲ್ಪದ ಪೂರ ಪೋಪುಂಡೆ ನಾಡೂರು ಕೇರಳದ ಪೂರ ಹಾಂ ಹಾಂ ಬೆಟ್ಟಂಪಾಡಿ ಜಾಲ್ಸೂರು ಎಲ್ಲಿ ಪೂರ ಮೂರ್ತಿ ಪೂರ ಮತ್ತೆ ಇಲ್ಲಡೆಗ ಇಲ್ಲ ಮೂರ್ತಿ ಎಲ್ಲಿ ಮೂರ್ತಿ ಬಾಲಮೂರ್ತಿ ಅದ ಮಲ್ಲ ಪೂರ ನಮ್ಮ ಇಂಚ ಅದು ಸಾರ್ವಜನಿಕವಾದ ಹಾಂ ಮಸ್ತ್ ಮಲ್ಲ ಉಂಡು ಏತು ಮಲ್ಲ ಮುಂದೆ ಮಾಡ್ತಾರೆ ಸಂಪೇದ ಮಲ್ಲವ ಈ ಪುತ್ತೂರು ತಾಲೂಕು ಮಲ್ಲವೇನ ದೇವಸ್ಥಾನದ ಹಾಂ ಅಂದ್ರೆ ಸಂಪೇದ ನಿಗ್ಲು ಮಾಲ್ಪನಾಯ್ತು ಮಲ್ಲ ನಿಗ್ಲ ಹಾಂ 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 7 ಫೀಟ್ ಆಪಣದ ಎಲ್ಲಿಯೋ ಬಂಡ ಒಂದು ಐತೆ ನಿಗ್ಲಿಂದ ಮಾಲ್ಪನ ಮಸ್ತ್ ಎಲ್ಲಿ 1 ಫೀಟ್ ಅಂದಾಜು ನಿಗ್ಲೇ ಜನ ಇರುತ್ತೆ ವರ್ಕರ್ಸ್ ಪೂರ ವರ್ಕರ್ಸ್ ಮಾತು ಪೂರ ಬ್ಯಾಚ್ ಉಂಟು ಗ್ರೂಪ್ ಉಂಟು ಅಣ್ಣ ಮೈನಾತ ಒಂದು ಮಾಲ್ಪನ ಈರೇನಾ ಪೈಂಟಿಂಗ್ ಮತ್ತು ಅರಿಷ್ಟಾಚಾರ್ಯ ಬಂದು ಅಂದ ಪೇಂಟಿಂಗ್ ಐದು ಒಂದು ಮಾಲ್ತು ಮಣ್ಣದ ಪೂರ ಡಿಸೈನ್ ಇರ್ ಮಾಲ್ತು ಬುಕ್ಕ ಫೈನಲ್ ಅವು ಮಾಲ್ತು ಹಾಂ ಹಾಂ ಅಂಚ ಇತ್ತೆ ಅದು 30 ವರ್ಷಕ್ಕೆ ಒಂದುಂಡದ ಕುಂಬ್ರ ಕಾವು ಸಾಧಾರಣ ಮುಲ್ಪದ ಲೋಕಲ್ ಗಣೇಶ ಸಾರ್ವಜನಿಕ ಸಾಧಾರಣ ಬೆಟ್ಟಂಪಾಡಿ ಸವಣೂರು ಸರ್ವೆ ಪೂರ ಉಂಟದ ಸಾಧಾರಣ ಎಡಮಂಗಲ ಕುಂಜೂರು ಮಂಜ ಸಾಧಾರಣ ಪೂರ ನಿಗ್ಲು ಸಾರ್ವಜನಿಕ ಸಾಧಾರಣ 40 ಉಂಟು ಅಂದ ಮಾತ್ರ ಇಲ್ಲದ ತೀರ್ಥ ಮೂಲು ಮಾಲ್ಪನ ತೀರ್ಥ ರೆಡಿ ಮಾಡ್ಬೇಕು ಮೈನಾತ್ ಒಂದು ಇಲ್ಲಿ ಮಿತ್ತೆ ಎಲ್ಲಿ ಅದು ತೀರ್ಥ ಮಲ್ಲ ಮಾತ್ರ ಅಂದ ಪೇಂಟಿಂಗ್ ಪಂಡ ಅಂದೆತ್ತ ಏನು ಪುದರೆಂಚ ಅರುಣ್ ಕುಮಾರ್ ಅಂದ ಪಂಡ ಗಣಪತಿ ಹಾಂ ಹಾಂ ಪಂಡ ಏಜ್ ಜನಲ್ಲ ಪೇಂಟರ್ ரெண்டு ಜನ ಪಂಡ ಬೇರೆ ಮೈನ್ ಮಾಲ್ತು ಬರ್ಬೇಕು ನಿಗ್ಲೈಕ್ ಡಿಸೈನ್ ಪೇಂಟ್ ಮಾಡ್ಕೊಂಡು ನಿಗ್ಲೇನಾ ಅದು ಯಾನಿತ ಸ್ಪ್ರೇ ಪೇಂಟ್ ಮಾಡ್ತಾನೆ ಅದು ಡಿಸೈನ್ ಮಾಡ್ಬೇಕು ನಾನು ಹರ್ಷಡ್ ಏನದು ಆಯ್ತಾ ಐಟ್ ಡಿಸೈನ್ ಐರೈಕ್ ಸ್ಪ್ರೇ ಕಣ್ಣು ಬಿಡ್ಬೋ ಓಕೆ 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 ಒಬ್ಬರೇ ಇರಾ ಹಾಂ ಹಾಂ ಶೇಡ್ ಬ್ಯಾಕ್ಗ್ರೌಂಡ್ ಕಲರ್ ಪ್ರೈಮರ್ ಹಾಕಿದ ಸ್ಕಿನ್ ಕಲರ್ ಶೇಡಿಂಗ್ ಮಾತಾಡೋದು ಓಕೆ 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 ಐಟ್ ನೀಗ ರೆಡ್ ಜನ ಯಾರು ಮೈ ಐಟ್ ಮೈನ್ ಆತು ಕಣ್ಣು ಬುಕ್ಕ ಫಿನಿಶಿಂಗ್ ವರ್ಕ್ ಮಾತ್ರ ಫಿನಿಶಿಂಗ್ ಓಕೆ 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 ಇರೇ ವರ್ಷ ಸಾಧಾರಣ 20-25 ವರ್ಷ ಮುಲ್ಪ ಬೇರ್ನೊಟ್ಟಿಗೆ 25 ವರ್ಷ ಅನ್ನದ ಯಾವಾಗಲೂ ಗೊತ್ತಿಲ್ಲ ಅದು ಆಣಿ ಮೂಜಿನ ಚೌತಿನ ಮೂಜಿನ ಎಲ್ದಿನ ಬರೋಪ ಕೆಲವರು ದುಮ್ನಾಣಿಗೊಂಡು ಬೇರೆ ಪಂಡ ಒಂದು ಸುಲಭ ಓಡೋದು ಓಕೆ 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 ಕೆಲವು ಏನಿಲ್ಲ ಹೋತು ಸರಿ ಸರಿ ಅಂದ ಹಂಚ ಪೋಪನದ ಇಲ್ಲ ಸರಿ ಅಪ್ಪನ ಥ್ಯಾಂಕ್ ಯು ಅವು ಇರು ಬಿಡ್ಪ ಇನ್ನ ಬೇತ ಪೇಂಟ್ ಹೂ ಮಲ್ಪಾರ ಇರಬಹುದು ಹಂಚ ಬ್ರೋ ಮನೋಜ್ಞ ಎಸ್ ಬ್ರೋ ದಾದ ಮಲ್ಪಾರ ಇದು ಹಂಚಿ ಪಾರ ಗೋಡಿ ಹಬ್ಬ ಮಾಡಿ ಅವು ಕೈಟ ಮಲ್ತನ ಆಟಿಗೆ ಅನೇಕ ಕಡೆ ದೆತ್ತೆ ಫ್ರೇಮ್ ಮಂಡ ಅವು ಅದೆಲ್ಲ ಸ್ಪೆಷಲ್ ಅಕ್ರಲಿಕ ಇಂಡಿಯನ್ ಟ್ರೆಡಿಷನಲ್ ಆರ್ಟ್ ಕ್ಯಾನ್ವಾಸ್ ಲೆಕ್ಕನ ಉಂಟದ ಅತ್ತೊಂದು ಕ್ಯಾನ್ವಾಸ್ ಲ್ಯಾಮಿನೇಷನ್ ಮಾಡ್ಬೋದಾರ ಈಗ ಗೊತ್ತಲ್ಲ ಲ್ಯಾಮಿನೇಷನ್ ಮಾಡ್ದಾರ ಅದ ಪಂಡ ಆರ್ಟ್ ಮಾತ್ರ ಒರಿಜಿನಲ್ ವರ್ಷಕ್ಕಾಗಲಿ ಸೇಲ್ ಮಾಡ್ಪಾರ ಏನದಲ್ಲ ಇನ್ಸ್ಟಾ ಹಿಡಿದಲ್ಲ ಅಂದೇನಿನ ಬೈತಾಯನ ಇರಾಯನ ಏರೆಗಾನ್ಲ ಇಂಚಿನ ಆರ್ಟ್ ಪೂರ ಮಾಲ್ಪೊಡಿತ್ತೇನಂಡ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಇನ್ಸ್ಟಾಗ್ರಾಮ್ ಐಡ್ಲ ಕೊಡ್ತೀರಿ ಎಂಚೇರ್ತೇನೆ ಏಕದಂತ ಆರ್ಟ್ಸ್ ಸ್ಟುಡಿಯೋ ಕೋಲಿ ಅವೇತಾ ಎಸ್ ಥ್ಯಾಂಕ್ ಯು ಬ್ರೋ ಬರ್ತಾರದ ಸರ್ ಏನು ಪುದರಂಚ ಸರ್ ಹರಿಶ್ಚಂದ್ರಾಚಾರ್ಯ ಅಂದ ಏತು ವರ್ಷ ಅಂದ ಸುಮಾರು ಇದ್ದಾರೆ ಮಲ್ಪನಾಗ 30 ವರ್ಷ ಅದಾ ಒಟ್ಟಿಗೆ ಒಳ್ಳೆ ಅಂಡ ರೆಡ್ ಟೈಪ್ ಒಂಜಿ ಸ್ಪ್ರೇ ಪೇಂಟ್ ಆತು ಈ ಮೈನ್ ಪೇಂಟ್ ಅದ ಅದು ಅರ್ಥಕ್ಕೇರ ವರ್ಣ ಕೊಂಚ ಅಸೋಸಿಯೇಷನ್ ಅಂದ ಒಂದು ಏನೊಂಜಿ ಡೌಟ್ ಇತ್ತು ನಾವು ಕಣ್ಣು ಲಾಸ್ಟ್ಗೆ ಅದೇ ಮಾಡ್ಬೋದು ಕಣ್ಣು ಲಾಸ್ಟ್ ಅದಕ್ಕೋಸ್ಕರ ಕಣ್ಣು ಬಂದು ಕಣ್ಣು ದೃಷ್ಟಿ ಆಯ್ಬುಕ್ಕ ಗಣಪತಿಗೆ ಜೀವಕಲೆ ಬರ್ಕೊಂಡು ಓಹೋ ಹೋ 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 ಅಂಚೆ ಅಂಜಿ ಐಕಿಕೆ ಮಾತ ಕಣ್ಣದಾಟ
ಕಣ್ಣು ಲಾಸ್ಟ್ ಅಪ್ಪಂಡ ಕನ್ನಡ ಫೈನಲ್ ಅನ್ನಕ್ಕೆ ಬುಕ್ಕ ಜೀವಗಾಲೆ ಬರ್ಕೊಂಡು ಫೈನಲ್ 6 ಗುಂಟು ಒಳನಾಗ ಮಾಡ್ಬೋದು ನಮ್ಮ ಕುಂಟೂರು ಬರ್ತದ ಸರ್ ಓಕೆ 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 ಅಂಚ ಆ ಪುಳಿಯ ನಿಂತ ಅಂದ ಅಂದ ಇನ್ನು ಕೆಲಸ ಇರುತ್ತೆ ಪೀಠದ ಒಳಗಿಟ್ಟೆ ಈ ಬೇಡ ಜಾಸ್ತಿ ಈಗಲೇ ತೋರ್ತುಟ ವರ್ಕ್ ಮಾಡ್ಬಾರು ರಡ್ಡರೆ ನಿಗ್ಲೇ ನಾನು ಇತ್ತೀನಿ ಎಲ್ಲೆತ್ತಲ ಎಂಚ ಅದ ಅಂದ ಅಂದ ಸೀರೆ ಸುತ್ತಾರೆ ಎತ್ತು ಬರ್ತು ಬೇಡ ಒಂಜಿ ಅರ್ಧ ಗಂಟೆ ಬೇಡದ ಫಾಸ್ಟ್ ಅದಾ ಏನಿಲ್ಲ ಅಲ್ಪ ಇಟ್ಲಾಡ ಮುಲ್ಪಾನ ಅಷ್ಟೇ ಅಡ ಅದಾ ಮುಲ್ಪಾನ ಅಷ್ಟೇ ಇದು ಸೀರೆ ಪೂರ ಹಾಕ್ಲಾಗ್ಲಿಕ್ಕೆ ಒಂದು ಗೊತ್ತು ಹೋಗ್ತೀರ ಕೆಲವು ಆಗ್ಲಿಕ್ಕೆ ಕಾಣುತ್ತೆ ತೋರ್ಬೇರೆ ಕೆಲವು ನಮ್ಮ ಹೋದ ಸೆಲೆಕ್ಟ್ ಮಾಡ್ಬೇಡ ಇದೇ ಅಮೌಂಟ್ ಹಾಕಿ ಹಾಂ ಅಂಚೆ ಅಂಚೆ ಕೆಲವು ಹಾಕ್ಲಿ ಪರ್ಚೇಸ್ ಮಾಡ್ಕೊಂಡು ಹಿರಿಯತ್ತು ವರ್ಷ ಏನಂಜಿ ವರ್ಷ ಲೆಕ್ಕ ಗೊತ್ತಿಜಿ 8 ವರ್ಷ ಕರಿ ನಾನು ಹೌದಾ ಈಡೇ ಮುಲ್ಪ ಬರ್ತದ ಆರ್ಲಾ ಒಳ್ಳೆ ಎರಡ ಬೇ ಡ್ಯೂಟಿ ಮಾಡ್ದು ಹಾಂ ಅಂದು ಏನು ಟೆಲಿಕಾಮ್ಟಾ ದೇವರ ಮುಲ್ಪರ್ದ ಮೂರು ಜಾಸ್ತಿ ಹೈಯೆಸ್ಟ್ ಊರು ಎಂಕ್ಲನ್ನ ಕುಂಬ್ರಾಂಚಿಲ್ಲಿ ಎಂಕ್ಲಾಂಚಿ ಪೂರ ಮುಲ್ಪರ್ದ ಇರ್ತ ಓ ಕುಂಬ್ರದ ಒಂದು ಹಾಡ್ ತುಲವಿ ಕುಂಬ್ರದಾನೆ ಎಂಕ್ಲನ ಕುಂಬ್ರ ತಿಂಗಳಾಡಿ ಬರ್ಕೊಂಡು ಕುಂಬ್ರ ಊರು ಸೇರ್ನಲ್ಪ ಕುಂಬ್ರ ತಿಂಗಳಾಡಿ ಒಂದು ಇಡಗಿ ಫೈನಲ್ ಆಪನದ 16 ವರ್ಷ ಓಕೆ ಓಕೆ ಇದು ಮೈನಿಂದ ಗಣಪತಿ ಅಂದಾರೇನಾ ಇದು ಮಾಲ್ತಾರಡ ಅಂಜಿ ಹಂಗಾ ಹಾಂ ಇದಾವ ಜಾಬ್ ಅಮ್ಮನ ಒಂಜಿ ಅಂಗಡಿ ಉಂಟು ಎಂಜಿ ಅಂಗಡಿ ಬುಕ್ ಒಂಜಿ ಸ್ವಂತ ಬಿಸಿನೆಸ್ ಓಕೆ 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 ಅಂಚ ಮೂರು ರಾತ್ರಿ ಪೂರ ಫುಲ್ಲು ಪರೈನಿ ಎಂಕ್ಲ ಪಂಡ ಇಡೀಲ ಇಲ್ಲಪ್ಪ ಹಾಕಿದ ಟೈಮ್ ಹತ್ತಲ ಒಂದು ಗಂಟೆ ಮಟ್ಟ ಒಂಜಿ 2 ಗಂಟೆ ಗಂಟೆ ಮಂತ್ ಇನಿ ಬಂಡ ಉಂತೋಡಪ್ಪನದ ಇಲ್ಲ ಇಲ್ಲ ಎಲ್ಲ ನಾನು ಎಜ್ಜಿನ ಎಜ್ಜಿ ಆಲ್ಮೋಸ್ಟ್ ಎಲ್ಲಗೆ ಪೋವು ಎಲ್ಲ ಒಂಚೂರು ಈಗ ಅರ್ಧ ವರ್ಷ ಮೇಲೆ ಪೋಪನದ
ನಿಖಂದ ಬ್ರೋ ಈ ತಾನ ಒಂದು ನನ್ನ ಆರ್ನಮೆಂಟ್ಸ್ ಪೂರ ಒಂದು ಆತ ವೈಕ್ ಪಾಡು ಇರುತ್ತಾ ಎಂಕಲ್ನ ಓರ್ದೊಂದು ಗೈಸ್ ತಿಂಗಳಾಡಿದ ಎಂಕಲ್ನ ಇರೋದು ಕುಂಬ್ರದ ಹಾಕೋಣ ಕುಂಬ್ರದ್ದು ಬುಕ್ ಒಟ್ಟಿಗೆ ಪೂರ ತೋಲಿ ಮುಲ್ಪ ಮುಲ್ಪ ಒಂಚೂರು ಅಂಚಿಂಚಿ ಶೇಖಾಪ್ಲೆಗೆ ಪೊಡಿ ಹಾಕೊಂಡು ಅಭಿಯಕರದು ಕುಟ್ಟೋಲ್ಲ ಮೆಲ್ಲ ಜನ ನಂದು ಪೇಟನಾ ಅಲ್ಪನೆ ಲಕ್ಷ್ಮೀ ಜ್ಯುವೆಲ್ಲರ್ಸ್ इसके संगलित मुल्पर्द पिदंतुल्ला अंद पूरा इतु पूरा तुयर निगल पूरा इक सारी पूरा पाडनो बाशो कितन गणपतिग अंचन पेट अंदिंदु कुंब्रतने बरेड्ड अंड तूदु सो नमस्ते मुल्पर्द पिदाडग मूल जास्ति तिर्गेल्ल पोडिगे मुल्पर्द आडी पोडी मुगले एक्सपीरियंस आदने कंचिन तिर्गी नाने जिम मावु ओके बाय यस ब्रो सरी ठीक है ओके बाय ಸರ್ ಹೆಂಗೆ ಬರ್ಪ ಅಂದ ಬರ್ಬ ಬಾಯ್ ಎಸ್ ಗೈಸ್ ಈತ ಬರ್ತಾನೆ ಹೆಂಗ್ಲು ಅರ್ಧ ಗಂಟೆ ಮುಟ್ಟ ಇತ್ತು ಸಾರಿ ಪಾಡ್ರ ಇತ್ತಂದ್ರೆ ದೇವರಿಗೆ ಇತ್ತೆ ಮುಲ್ಪ ತಾಂಡು ಮುಲ್ಪರ್ತಿತ್ತು ಪಿದಾಡೊಂದುಲ್ಲ ಅಬಿದಾದೆ ಬಾಕಿ ಯಾರ ಅಬ್ಬಿಗೆ ಎದುರಿಲ್ಲ ಬರ್ರಾವ್ ಪಿರವಲ್ಲ ಬರ್ರಾವ್ ಗಣಪತಿನ ಪೂರ ಸೀರೆ ಉತ್ತಾರ ಅಪ್ಪ ಮಾಲ್ಪನ ಪೂರ ಅಲ್ಪದಾಗ್ಲ ಪಾತೆರ್ಪಾಯಿ ಮೈನಿ ರೈನ್ ಮಾಲ್ಪೇರು ಕಾಗ್ಲ ಪೂರ ಪಾತೆರ್ಪಾಯಿ ನಿಕ್ಲು ತುಯ್ಯಾರು ಮಸ್ತ್ ಖುಷಿ ಅಂಡ್ ಎಂಕ್ಲಿಗೆ ಪೋದು ಬತ್ತದ ಅಲ್ಪ ತೂತು ಒಂಜಿ ನಮ್ಮ ಇಡೀ ಪುತ್ತೂರು ಸುಳ್ಯಾಗ ಮಾತ ಗಣಪತಿನ ಪೂರ ಮೂರ್ತಿ ಮುಲ್ಪಾನೆ ಎಪ್ಪುನ ಅಂಚ ಇರ್ತದ ಒಂಜಿ ಪ್ರೌಡ್ ಫೀಲ್ ಉಂಡು ನಾವು ಪರ್ಲಾರ್ ಕರೆದು ಬೋಪುನ ಅದಬ್ಬಿ ಒಂಜಿ ಎಲ್ಲಿ ಒಂಜಿ ಡಿವೋಷನಲ್ ವಾಕ್ ಒಂಜಿ ಪೋದು ಅಲ್ಪ ಎಂಚ ಪೂರ ಅಂದ ಒಂಜಿ ತೂದು ಬರ್ರ ಅಂಚ ಅಬ್ಬಿಲ ಪಂಡೇರು ಇಂಚ ಇಂಚ ಪೋಯಿ ಚಾಣನ್ನ ಪೋದು ತೆಪ್ಪುಕಾಂದು ನೆಕ್ಸ್ಟ್ ವ್ಲಾಗ್ ಇಡ್ತೀಗ ಪನಂತು ಈಡೆಗೆ ಈ ವ್ಲಾಗ್ ಎಂಡ್ ಮಾಡ್ತದಲ್ಲೇ ಟಾಟಾ ಬೈ ಬಾಯ್ ಬೈ ಬಾಯ್